ಕರುಣೆಯು ಉಂಡೆ ನುಡಿದನು ಕರುಣಿಸುತ್ತ ಸದ್ಗುಣ ಕರುಣಾಕರಣೆ ರಕ್ಷಿಸೋ. ಎನ್ನಪ್ಪ ಅಂತ ದೇವರೇ, ನರಮನೆಗೆ ಕಷ್ಟನೇ ಕೊರಿಯರಬಲ್ಲಿ ಪಣಪಣಂಚಿನ ಕಾರುಣುಡಿದಿತ್ತನಂಚಿನ ಎನ್ನ ಜೀವನದ ಕಷ್ಟ ಬರುವುದು ನಾನು ತೀರ್ಮಾನ ಮತ್ತಿಚ್ಚಯ್ಯ. ಕೈ ಕಾರು ದಾಂತಿನಂಚಿನ ಈ ನತದೃಷ್ಟಿ ತುಂಬ ಓಡಿಗೆ ಪಯರ ಸಾಧ್ಯ ಉಂಡು. ಏನನ್ನು ತಿನಪೆ ಅಂದ್ರೆ ರಕ್ಕಸಿ ಬನ್ನಗ ಲಕ್ಕದ ನಡಪೆರ ಕಾರಿಚ್ಚಿ ಲಡೈ ಮಲ್ಪೆರ ಕೈಯಿಚ್ಚಿ ತೋಜುನಂಚಿನ ಕಣ್ಣೆ ಸರಿಯಾದ ತೋಜಿಜಿಂದ I ನಡೆದು ಈ ಭೂಮಿ ತಮಿತ್ತು ಬದುಕು ನಾಡಲ ಎಂಚ ಅಂಡ ಎಂಚಲ್ಲ ಬದುಕೊಡು ಬನ್ಬಿಡು ಒಂಜಿ ಆಸೆಡು ನಿನ್ನ ನೆನವರಿಕೆ ಮತ್ತೆ ಎನ್ನ ಪಾಲದ ದೇವರಿ ಎನ್ನ ಜೀವನಂಜಿ ಒರಿತ ಆಂಡ ಬೇನೆಡೆ ಎಂಕ ತಡೆಯರ ತೀರುಜಪ್ಪ. ಮುರುಗಬೇಡಲೆ ನೃಪತಿ ನಿಲ್ಲಯ, ಮರುಗಬೇಡಲೆ ನೃಪತಿ ನಿಲ್ಲಯ, ಪರಮ ಭಕ್ತಿಗೆ ಮೆಚ್ಚಿದೆನೋ, ಪರಮ ಭಕ್ತಿಗೆ ಮೆಚ್ಚಿದೆನೋ. ನೃಪದರು ಹಾರ ನೀಡಲಿಕ್ಕೆಂದು ಕರೆದು ಮೆಚ್ಚಿದನು ನೃಪ ನುಡಿದ ಮನೋಹರವ ನೀಡಲಿಕ್ಕೆಂದು ಕರೆದು ಸೂರೆ. ಮರುಗಬೇಡ ನೃಪತಿ ನಿನ್ನಯ ಈ ರೀತಿಯೇ ಬಲವಾದ ಕಾರಣ ಇನ್ನು ಪೂರ ಶನಿನ ಕಾಟೋಡ್ದಾತ್ರ ನಿಕ್ಕೆ ಈ ರೀತಿ ಪೂರ ಹಿಂಸೆ ಬರೋದುಂಟು. ಇಂದ ಸರಿಯಾದ ಏನ್ ಬಂದ ಪಾತ್ರಕ್ಕೆ ಇಲ್ಲ ನನ್ನ ಒಂತೆ ಸಮಯಡೆ ನಿನ್ನ ಈ ಶನಿ ಕಾಟ ಬಂದ್ಬಿಡ ದೂರ ಹಾಪನು ಆತ್ ನೆಟ್ಟ ಈ ಒಂಜಿ ಬೇಲೆ ಬಂತೊಂದು ಪಡಿಯ ಶನಿಶ್ಚರ ಶನಿಶ್ಚರ ಮಂತ್ರ ಬನೊಂದು ಶನಿಶ್ಚರ ದೇವರನ್ನು ಸ್ತುತಿ ಮಂತೊಂದು ಪಡಿಯ ಆತಿ ಮಾತ್ರ. ಓ ನಿನ್ನನ್ನು ತೂನಗ ರಡ್ಡು ಕೈಕಾರ್ಲ ಇಜ್ಜಿ ತೂನಗ ಬೇನೆಡೆ ನರಳೊಂದು ಈ ಒಂತೆ ಮುಲ್ಪನೆ ಉಂಟು ಕೈತಡು ತೋಜೊಂದೊಂದೊಂಜಿ ಕಾಡು ಆ ಕಾಡುದಲ್ತಿರ್ದೊಂಜಿ ಗಿಡ ಮೂಲಿಗೆದ ಮರ್ದು ಕನಪೆ ಹೋದು ಬರ್ಪೆ ಹೋದು ಬಂದೇಟ ಮುಲೇ ಉಂಟುಡಿ. ಸ್ವಾಮಿ ದೇವರೇ ಇಡೀ ರಕ್ಷಣೆ ಮಲ್ಪುನೆ ಉಜ್ಜಯಿನಿದ ಪುಣ್ಯವಣ್ಣನ ಪುಟ್ಟದ ಬೆಳತನ ಸುಶೀಲೆ ಪಂಡಯ್ಯ ಕೈತಂತ ಕಾಮಲಿಂಗಾಪುರ ಜನರ ಮಧ್ಯಮಂತ ಕೊರ್ನಕ್ಲೆನ ಬೆದ್ದಿನ ಆತ ಮಾತ್ರ ತಪ್ಪ ಮದಿಮಾದ ಅವೇತು ವರ್ಷನ ಕರಿದ ಪೋಂಡು ಅಪ್ಪ ಇಲ್ಲಡೆ ಬರಡು ಒಂದು ಯಾನು ಪಿದಾರ್ದ ಬತ್ತಿನಾಲು ಸತ್ಯ ಇಡೆ ಬತ್ತದ ಅವೇತು ದಿನನೆ ಕರಿದು ಪೋಂಡತ್ತ ಒಂಜಿ ಪಾತರ ಉಂಡಿ ಕೊಟ್ಟ ಹೆಣ್ಣು ಕುಲಕ್ಕೆ ಹೊರಗೆ ಎಂದು ಅಂಚ ಬಣ್ಣದ ಯಾರು ಅಪ್ಪ ಇಲ್ಲಡೆ ಬತ್ತಿನಾಲು ಸರಿಯ ಮೂಲೆ ಕುಲ್ಲರೆ ಅಪ್ಪನ ಪಲ್ಲೆ ಐನ ಆತ ಬೇಗ ಕಣ್ಣನಿಲ್ಲಡೆ ಪೋಡು ಒಂದು ಪಿದಾಡ್ದು ಉಂಟಿ ಬತ್ತ ಬತ್ತದ ಅವೇತು ತಾದಿ ದುಂಬು ಬತ್ತಿ ಕಾಡ ತಾದಿ ನಡ್ತೊಂದು ಪೋಡು ಒಂಜಿ ಕಡೆಟ್ಟು ದೊಂಬುದ ಪೆಟ್ಟಿಲ್ಲ ಉಂಡು ಆಯ್ನಾತ ಬೇಗ ಯಾನು ಕಣ್ಣನಿಲ್ಲಾಡ ಸೇರುಡು ಅಂಡ ಆಶ್ಚರ್ಯ ಒತ್ತಿ ಬರ್ಪುನ ದಾದಿಡು ದೂರಡಿ ಏರ್ನರ ಒಂದು ಸ್ವರಕ್ಕೆ ಏನೊಂದುಂಡು ಆಯ್ ದಾದನ ಬಂಗಡುಲ್ಲೇ ಬರ್ಪುನ ಕರ್ತಾಂಡು ಅಮ್ಮನೆ ನಾನು ಮುತ್ತೆ ತೂಪುನತ್ತು ಕೈಕಡೆ ಪೋನ್ ತೂಪೆ ಏರಿಗೆ ದಾದಾಕನ ದೂರಡ್ತು ಬಂದಾಂಡ ಏರುವರಿ ಬಂಡೆಕಲ್ಲದ ಮೆಚ್ಚು ಕುಲ್ಲುದೆ ದಾದನ ಬಂಗಡುಲ್ಲೆ ಎಂದು ಸರಿ ಕೈತಡೆ ಪೋನು ತೂಪು ಇಬ್ಬರಲ್ಲಿ ಸಾಮಾನ್ಯವಾದ ವ್ಯಕ್ತಿ ಅತ್ತೊಂದು ಕರ್ತಾಂಡು ಇಂಬರಿನ ಓಲಾ ತೂತೆ ಓಲಾ ತೂತೆ ಬಂತು ನೆನಪು ಇಂಕ ಅಂದಪ್ಪ ಸರಿ ಅರಡನೆ ಪಾತಿಯಲ್ಲಿ ಕರುಣ ಅರಸುನೆ ತುಂಬಾ ದಿನ ಪಾದರಿಗೂ ಸೊಲ್ಮೆನ ಸಂದೇಶ ಬಂತೊಂದುನ್ನೆ ದೂರಡ್ತೀರ್ನ ಸ್ಮರಣಕ್ಕೆ ಎಂದು ಕಟ್ಟಡ ಬತ್ತಿನಾಲು ಯಾನು ಅಂಡ ಈರಾದಿಪ್ಪುಂದು ಯಾನು ವಾರೀತಿದ್ದ ನಿರೀಕ್ಷೆ ಬತ್ತಿನಾಲು ಉಜ್ಜಯಿನಿದ ಮಹಾರಾಜೆಯಾದ ಮೇಲೆ ಒಂದಿತ್ತಿನ ವಿಕ್ರಮಾದಿತ್ಯ ಯಾನು ಯೋಚನೆ ಮನ್ಪುದು ಅಂತ ಇತ್ತನಾರು ಇಚ್ಛಾವರದಾದ ಕಾರಣ ಇರಿಗೆ ತಾಯಿಗಿಚ್ಚಿನ ಸ್ಥಿತಿ ಒದಗಿದ ಬಂದದ್ದು ಒಂದು ಪುರ ದಾದ ನಿಂಗೆ ಅರ್ಥ ಹೊಂದಿದ್ದಾರೆ. ಮಗಳೇ ಬೀಳುವುದೇನು ದುರ್ಗತಿಯು ಬಂದುದರಿತು ಮಗಳೇ. ಮಗಳೇ ಎನ್ನ ಗುರ್ತತಿಕ್ಕಣ ಮಗನಿಕ್ಕೆ ಅಂದಪ್ಪ ಈ ಉಲ್ಪದಾಲು ಓಲಿತ್ತ ಏರ್ನಿಕ್ಕ ನುಪ್ಪುಬಾರದು ತಾಂಕದಿತ್ತೆರಿಗೆ ನಾನು ಅರಸುಲೇ ಅಂದ ಈ ಪಂಡ ಏತೋ ಜನ ಇಂಚನೆ ಪಂಡತೆ ನನ್ನ ಲೆತ್ತೊಂದು ಪೋದು ಒಂಜಿ ಪೊನ್ನರ್ಧಾತ್ರನೇ ರಟ್ಟೆ ಕೈಯಿಲ್ಲ ಕಳೆಯುಂಡೆ ಒಂಜಿ ಪೊನ್ನರ್ಧಾತ್ರನೇ ರಟ್ಟೆ ಕಾರಲ್ಲ ಕಳೆಯುಂಡೆ ಅಂಚಿನ ನತದೃಷ್ಟ ಈ ಜಾಗಡಿಯನ್ನು ಕುಳ್ಳುದು ಪನಗ ಪಿರುವರ್ತಿ ಪೊನ್ನೇ ಬತ್ತದ ಕೆಂಡ ಎಂಕ ಇದು ನಂಬೆರ ಸಾಧ್ಯಜಿ ಆಂಡ ತಾಯಿಗೋ ತಾನ್ನ ಇಂಕ ಗೊತ್ತಿಜ್ಜಿ ಎನ್ನ ಅಂತಕರಣ ಒಂಜೇ ಪನ್ಪುಂಡು ಎನ್ನ ಸಂಬಂಧನ ಎನ್ನ ಊರುದಾಲ ಎಂಕಲ ನಿಕಲ ವಾ ಸಂಬಂಧ ಮಗ ಈ ಏರಿ ಗೊತ್ತಾದಿಕ್ ಬಂದು ಪಂಡ ಈರು ಊರ್ದ ರಾಜಾದ ಬರಿಪುನಾರು ಊರ್ದಕ್ಲಿಗ ಮಾತು ಈರ್ನ ಗುರ್ತ ಇಪ್ಪುದು ಅಂಚೆ ಬಂದು ಊರ್ದಕ್ಲಿನ ಮಾತು ಮಾತಂಗಳ ಗುರ್ತ ಇರಿಗಿಟ್ಕೊಂಡು ಬಂದು ಇಜ್ಜತೆ ಅಂಡ ಒಂಜಿ ಬಾತವಿ ಯಾರು ಬಂದು ಈರು ಮೆರೆಂದಿತ್ತಿನ ತಿರ ಉಜ್ಜಯಿನಿ ಉರುಡು ಈರ್ನ ಪ್ರಜಾವರ್ಗಡಿತ್ತಿನಾಲಿ ಅಲ್ಲ ವೃತ್ತಿ ಆತ ಮಾತ್ರ ಈರ್ನವೇ ಉಪ್ಪು ನುಪ್ಪುನು ತಿಂದು ಬೆಳತ್ತಿನಾಲಿ ಯಾನು ತಾಮಲಿಂಗ ಪುರಕೆಲನ ಮದ್ಮ ಮತ್ತು ಪುರಿಯನು ಈ ಪೊತ್ತುಡು ರಾಮದಾಣಿಗೆರನ ಮರ್ಮಲಾದ ಉಲ್ಲೆಯಾನು ಎನ್ನ ಪುದರು ಸುಶೀಲ ಪಂಡಿತಯ್ಯ. ಸುಶೀಲೆ ಅಂದು ಈ ಸುಶೀಲನ ಮಗ ಅಂದು ನೀನು ಈಡೇಗ ಮದ್ವೆ ಮಂತು ಕೊಡ್ತೀರಾ? ದೇವರೇ ವಾ ವಾತ್ಸಲ್ಯನ ಗೊತ್ತಿಜ್ಜಿ ವಾ ಋಣ ಸಂಬಂಧನ ತಿರಿದಿಜ್ಜಿ ಅಂಚಂದ ಕಾರ ಕೈಯನ್ನ ಕಳೆವುಣ್ಣಂಚಿನ ಯಾರು ಎಂಚ ಬದುಕದೇನೆ ಮುಟ್ಟವರಿಗೆ ನಿಕ್ಕ ಗೊತ್ತುಂಡಪ್ಪ ಬೇತಾಳ ಉಪಕಾರ ಹತ್ರ ಒರಿ ರಕ್ತ ಸೇನನ ತಿರುಪುನಂಚಿನ ಪೊರ್ತಡು ಬೇತಾಳೆ ಬತ್ತದೆ ನನ್ನ ಒರಿತೆ ಹೋಯಿನಂಚಿನ ಕೈಕಾರು ಕೈಕಾರಿ ಅಪ್ಪಲ ಮೂಡ್ದು ಬರೆಯರ ಸಾಧ್ಯ ಐತಿ ಅಂಡ ಬೇನ ಕಮ್ಮಿ ಆಪಿಲಕ್ಕ ಗಿಡಮೂಲಿಕೆತ ಮರ್ದನ ಇಂಕ ಕೊರಿಯೆ ಈ ಪರಿಸ್ಥಿತಿಗೆ ಕೊಣತದಿಯ ನನ್ನ ಅಂತಾಯೆ ಅಂಡ ಈ ತಾಯಿ ಮಗ ಮುಲ್ಪ ಉಂತದ ಒಂಜಿ ದಾಲ ನಿಕ್ಕ ಗೊತ್ತಾಡನಾಂಡ ನಿನ್ನ ಬಗ್ಗೆ ಯೋಚನೆ ಮಾಡ್ತೇನಾಂಡ ಎಲ್ಲ ನಿನ್ನ ಕೈಕಾರಲ ಪೋ ಮಗ ನಿನ್ನ ಮಾಮಣ್ಣೆ ನಿನ್ನ ಕಂಡನೆ ಅಕ್ಕಲು ನಿನ್ನನ್ನು ತಾದಿತ್ತು ಒಂದಿಪ್ಪೆರು ಪೋ ಮಗ ಪೋ ಪೋ ಅಂಚಿನ ಪಾತ್ರೆ ಮಗಲ ಬನ್ನಿಯರ ಬಲ್ಲಿ ಪಂಡ ಎಂತ ನುಪ್ಪುನು ಕುರ್ತುನಾರಿ ಈರನಿ ಈ ಸ್ಥಿತಿ ತೂಯ್ಬುಕೆ ಯಾರು ಗುರ್ತು ಪೋರಾಪಂಡ ಬಲ್ಲೆಗೆ ಐಕಾದಿ ಯಾರು ಯೋಚನೆ ಬಂತದೆ ಈರನ್ ನಿಚ್ಚನೆ ಗುರ್ತು ಪೋವರ ಸಾಧ್ಯನೇ ಇಚ್ಚಿ ಎನ್ನ ಒಟ್ಟಿಗೆ ಎನ್ನ ಇಲ್ಲಡಿ ಇರು ಬರದು ಯಾರು ಕೇಳು ನಿನ್ನೆಲ್ಲಡೆಗೆ ಯಾನು ಬರ್ತನೇ ಸತ್ಯ ಅಂದ ನಾಂಡ ನಿನ್ನೆಲ್ಲ ನಿನ್ನೆಲ್ಲಡು ಸಿದಾಯಿ ಪಂಡ ಒಡೆಗ ಪಾಪ ಮಗ ಆನಿತ ತಿರುಟಾಂಡ ಅರಸುನ ತಾನ ಇತ್ತನೆ ಅಡೆಗ ಬತ್ತದ ಒಂಜಿ ಪುಂಡಿ ನುಪ್ಪದಿನವೇ ಪಣಪಣಂಚಿನ ಧೈರ್ಯ ನಿಕ್ಲಗಿತ್ತನೆ ಇತ್ತೆ ವಾ ಧೈರ್ಯೋಡೆ ನಾನು ಲೆತ್ತೊಂದು ಪೋವ ಮಗ ಅಪ್ಪ ಓಡಿನಂಚಿನ ಅಗತ್ಯ ಅರಸು ನಡಪೆರ ಕಾರಿಜ್ಜಿ ಪಾತೆರೆರ ಬಾಯಿ ಬರ್ಪುಂಡು ಪಣಪುಂಡು ಈತ ಪುಂಡು ಕೊಟ್ಟಿಯರ ಕೈ ಇಚ್ಚಿ ಒಡಗಿಂದ ಬರುವೆ ಇಂಚಂದ ಬರುವೆ ಐತ ಬಕೇರಿ ಯೋಚನೆ ಮಲ್ಪುನ ಅಗತ್ಯನೇ ಇಚ್ಚಿ ನೀರೇನು ಲೆಕ್ಕನು ಪೋಡು ಬಂದು ಆ ನಿರ್ಧಾರ ಮತ್ತೆ ಮುಕ್ಕ ಎನ್ನ ಕಣ್ಣನಿಗಾವಡಿ ಎನ್ನ ಮಾಮಣ್ಣ ಗಾವಡಿ ಅಲ್ಲಿ ದಾದ ಉತ್ತರ ಕೊಟ್ಟ ಕೊರುವೆ ಆಟ ಪೋರ ಇಂಚ ಸಾಧಿಯಿಂದ ಬಲದುಲ್ಲರಕ್ಕ ತಂಡಿಗದ ವ್ಯವಸ್ಥೆಯನ್ನು ಯಾನು ಮಲ್ಪುವೆ ಆಯ್ನಾತು ಬೇಗ ಬಿದ್ದಾಡದು ಪೋಯಿ ಯಾವಂದೆ ನಿನ್ನ ಪಾತ್ರದಲ್ಲಿ ಕಡೆ ಯಾನು ಬರುವೆ ಅಲ್ಪ ಬರ್ತದೆ ನನ್ನ ಜೀವನಕ್ಕೂ ದಾನೆ ಎಲ್ಲ ತೊಂದರೆ ಬರಂದ ತಮಗ ಆ ತೊಂದರೆ ಆಗುದಿಲ್ಲ ಪೂರ್ಣ ಜವಾಬ್ದಾರಿಯನ್ನು ಕಲ್ಪಲ ತರಸುವೆ ಪೋಯಿ ಅಪ್ಪಣ ನಮ್ಮ ಬಿದ್ದಾಡ್ದು ಸೈಯರ್ ಪಾಪ ಸೈತಿನಡೆಗೆ ಪೂರ ಮುಕ್ಕಿಡು ದಾದಾಲ ಜೀವನ ದಾದನ ಸಾಧನೆ ವ್ಯಾಪಂಡ ಇಂತ ಇಂತ ಕಷ್ಟ ಬಂದಿದ್ದು ದಾದಾ ಅನ್ಪರ್ಲ ಗೊತ್ತು ಬೇತ ದಾಲ ಸಾಧಿ ತೋಚಿ ಆ ಪಂಡ್ಯಕ್ಕೆ ಶನಿದೇವರನ್ನ ಪ್ರಾರ್ಥನೆ ಮಲ್ಪ ಶನಿದೇವರನ್ನ ಪೂಜೆ ಮಲ್ಪಲ್ಲ ಈ ಎಟ್ಟ ಹಬ್ಬ ಉಂಟೆ ಆ ನಿರ್ದಕ್ಕೆ ವೃತ್ತ ಗುಲಿದೆ ಶನಿದೇವರನ್ನ ವೃತ್ತ ಮಲ್ತೀನಿ ಪೂಜೆ ಗುಲಿಂಡಿ ಪೂಜೆ ಮಲ್ಪಾಯಿ ಐದಕ್ಕೆ ಒಂತೆ ನಮ್ಮ ಮಗಕ್ಕೆ ಮತ್ಮೇನೆ ಹೊಂದಿದ್ದಾನೆ ಏರ್ಲ ಊರುಡು ಕೊಂಡು ಕೊರ್ರ ಕೇಳೊಂದಿದ್ದಾನೆ ಗೊತ್ತಿದೆ ಎನ್ನ ಊರುಡು ಏರ್ಲ ಕೊರೊಂದಿದ್ದಾನೆ ಬುಕ್ಕ ಮುಲ್ಪದ ಪೊಣ್ಣು ಒಂಜಿ ಅಂಚಿದ ಪೊಣ್ಣು ನನ್ನ ಮದ್ಮೆ ಆಯ್ತು ಮದ್ಮೆ ಆದ್ರೆ ಇತ್ತೆ ಕುಸಿಟ್ಟುಳ್ಳೇರು ಕಂಡನಿ ಬಿಡದಿ ನಂಗೊಂಜಿ ಸಮಾಧಾನ ದಾದ ಪಣ್ಣಗ ಕಂಡನಿ ಬಿಡಿದಿನ ಜೀವನ ಎಡ್ಡೆಡ್ ಪೋಂದುಂಡತ್ತ. ಯಾನು ಅಲ್ಲಿ ಮರ್ಮಲ್ ಅಪ್ಪ ಇಲ್ಲಡೆ ಗೊತ್ತಾಗ ಸುಮಾರು ಸಮಯ ಪೋಂದೆ ಅವ್ರು ಬೋತ್ ಬರ್ಪ ಅಂದ್ಕೊಂಡಲ್ಲ ಅವು ಬೋತ್ ಬರಲ್ಲ ಅಂದು ಕಡಪುತ್ತೆ. ಅಂದ ಆಲ್ನ ನಿಷ್ಠೆಗೆ ಮೆಚ್ಚು ಒಂಜಿ ಕಡೆಗೆ ಒಡೆಗಾನ ಕೋಯಲ್ ನನ್ನ ಈ ಪೊರ್ತುಗೆ ಬತ್ತಿ ಎತ್ತುವೆ ಮಾಮಣ್ಣ ಅನ್ಕೊಂಡೊಳ್ಳೆ ಬತ್ತದ ಆಪುನ ಯಾನ್ ಎನ್ನನೇಕ ಚೂರು ದುಂಬೆ ಬತ್ತಿ ಎತ್ತುವಲ್ಲ ಇನಿ ಮುಟ್ಟ ಅಂಚ ಮಲ್ತನ ಮರ್ಮಲ್ ಹತ್ತಾಲು ಅಲ್ಲಿ ಇತ್ತೆ ತೋಚಾಲ ಈತ ಪೊರ್ತುಗು ಬರೋಡಿತ್ತು ತಾನೇ ಅನಿತೆ ಎನ್ನ ಮಗಕ್ಕೆ ಮಿನಿ ಗೊತ್ತಾನೊಂದು ಜೋರ್ ಜೋರ್ ಆಪುಂತ ಗಾಲಾಟ ಇನ್ನು ಈರ್ ಪಣ್ಣೆಲ್ಲ ಪಂಡದ ಆಪಿನ ಪುರ ಇಲ್ಲ ಗಡಿ ಅವರ ದಿಂಜ ಪೊರ್ತುಂಡ ರಡ್ಡು ಕಂಡನೆ ನಬ್ಬುಡಿ ನಡು ನಾನು ಓರಿ ಸೇರ್ಕ ಇಲ್ಲಿ ಪೋತುದ ಆಪು ಅಂಚಾರ ಬಲ್ಲಿ ಈತ ಪೊರ್ತು ಬರೋಡಿ ತಾಯಿ ಬೇಲೆ ದಲ್ತು ಬಣ್ಣಗ ಎಂಟು ನೆರುಪು ಜನ ಆಯ್ಕೆ ಮಾಡೋದು ತುಗ ಬರಂದೆ ಗುಲ್ಲೇಲೆ ಓಡೆ ಹೊತ್ತು ಅಲ್ಲಿಗೆ ಆತ್ ಜವಾಬ್ದಾರಿ ಇದ್ದ ಇಲ್ಲಿ ಬಿಡ್ತು ಹೋಗ್ತೀನಿ ಅಲ್ಲಿಗೆ ಮಾಮಣ್ಣ ಹಾ ತಾನೇ ದಾದ ಏತು ಬರ್ತು ಬರ್ತೀನಿ ಒಂದೇ ಕಡೆ ಸೆಡ್ ఒక ಕಡೆ ಸಂಡೆ ಮೂಲು ಆಯ ಮಗೆ ಬತ್ತ ಕೆಣ್ಣೆ ನಾನು ದಾದ ನೋಡು ದಾದ ಮಲ್ಪುನಿ ಪನ್ನಿ ಈ ಹಿಂದಿ ಮುಟ್ಟ ಬೋದ್ ಬಂದ ಗೋಲನ್ನ ತಡ ಆದ್ರ ಇಜ್ಜ ಹೊರ್ತಗೂ ಸರಿಯಾದ ಬರ್ಪು ಜನ ತಪ್ಪಿನ ಒಟ್ಟಾಡು ಬೇಲೆ ಇಜ್ಜ ఒక ನಮ್ಮನೆ ನಮ್ಮ ಮುದುಪು ಜನ ಜನಗಳಿಗೆ ತೊನ್ನಾಕಲಿ ದಾದ ಮಲ್ಪುನಿ ಪನ್ನಿ ತಾನೆ ತಡ ಇಲ್ಲಡೆ ಪೋಯಿನಾಲ ಅಂದು ಅಂದೆ ಅಪ್ಪೆಗುಂತೆ ಆರೋಗ್ಯದ ಸಮಸ್ಯೆ ಇತ್ತು ಅಂಚ ಬರ್ರಂತೆ ಕಡೆಸ್ತೀನಿ ಮಾಮಣ್ಣ ಅಂದ ಅಪ್ಪಗೆ ಆರೋಗ್ಯ ಕಡಿಮೆ ಅಂದ್ ಹುಷಾರಿದ್ದಿಂದ ಗೊತ್ತಿತ್ತು ನಂಗೆ ಅಂದ ಬೇಗ ಬರ್ಪುನಲ್ಲ ದಾನೆ ತಡ ಅಂದೆ ತಡಾಂಡು ಬರ್ಪುನ ದಾದಡ ಒಂದು ಚಿತ್ರ ನಡತ್ತಂಡು ಕೋನಗೆ ಆಲ ಒತ್ತಿಯ ಪೋಯಿನಂದ ಇತ್ತ ಬನ್ನಗೆ ಆಲ ಒತ್ತಿಯ ಬರ್ತನ ಅತ್ತ ಮಾಮಣ್ಣ ಎನ್ನೊಟ್ಟಿಗೆ ಕುಡೋರಿಯನಿ ಆಲ ಲೆತ್ತೊಂದು ಬರ್ತದೆ ಎಂಕೆ ತಾಯಿಗೆ ಮಾಮಣ್ಣ ಅಂಚ ಪನ್ನೆ ಇಂದು ಎಂಕುಲೊಂದು ಬಲ್ತೊಂದು ಇತ್ತಿನ ಮಾತ ಬೇರೆ ಎಣ್ಣೆರ ಹೋಗ್ತೀನಿ ಬಾರಿ ಎಟ್ಟೆ ಮನಸ್ಸದ ಪೊಣ್ಣು ಎಟ್ಟೆ ಗುಣ ನಡತೆ ಎಟ್ಟೆ ಸ್ವಭಾವದ ಪೊಣ್ಣೊಂದು ಎನ್ನ ಮಗಕ್ ಮದ್ಮೆ ಆಲ್ತದ ಕೊರ್ನ ಇತ್ತ ಆಯ ಮೂಲು ಬೇಲೆ ಹೋತೆ ಈ ಕುಡೋರೆ ಎಣ್ಣೆ ತೊಂಬ ಇದ್ದಾರೆ ಅದು ತಾಯಿಗೆ ಒಂದು ಎಂಟು ಆತ ಮೂಲು ಗಾಣದ ಕೊಟ್ಟೆ ಜನ ಕಮ್ಮಿ ಆತನಂದಿಲ್ಲ ತೊಂಬ ಇದ್ದಾರೆ ಅಂದ ಐಕೆ ಮನ್ಪುನು ನೀರ್ ಮೀನ್ದ ಪಚ್ಚೆನಲ್ಲ ತೋಲಿಗೆ ಪುಣ್ಯೋಗಳ ಮನಸ್ಸನ್ನ ಅರ್ಥ ಮಾಡ್ಕೊಂಡ್ರೆ ಅಂದ ಮಾಮಣ್ಣ ಏರಂಗ್ಲೆ ತೊಂಬ ಇದೆ ಈ ರಂತೆ ಯೋಚನೆ ಮತ್ಪರ ಬನ್ನಿ ನಾನು ವಾ ತಪ್ಪು ಮೇಲೆಲ್ಲ ಮತ್ತಿನ ಲತ್ತು ಲೆತ್ತಲು ಮತ್ತಿನ ಒಂದು ವ್ಯಕ್ತಿನ ಸತ್ಯ ಏರು ವ್ಯಕ್ತಿ ವ್ಯಕ್ತಿ ಮನ್ಪ ಮಾರಿದಿ ಎಂಕದಲ್ಲ ಗುರ್ತಾರ್ಥ ಉಂಡಾನು ಓಲೆ ಲೆತೊಂಬ ಇದ್ದಾನ ಉಲ್ಲಾದ ಉಲ್ಲದ ಓಲ್ ಉಳ್ಳದ ಒಳ್ಳೆ ಉಳ್ಳದನ ಏರ್ಂದು ಗೊತ್ತು ಜಿನಿಕ್ ಏರ್ಂದು ಗೊತ್ತು ಜಿ ನಿಕ್ಕತ್ತು ಗೊತ್ತುಂಟು ಕೈಕಾರದಾಲ ಇದ್ದಾಂಡು ಕೈಕಾರ ಪುರ ಕಟ್ಟುದೇನೆ ಬಾರಿ ಬಂಗಡು ಪುಲ್ತೊಂಡಿತ್ತೆ ರೈತ ಮೂಡಾದ ಲೆತ್ತಲು ಬರ್ತೀನಿ ಕೈಕಾರ್ ಕಟ್ತಿದ್ದೇನೆ ಕೈಕಾರ್ ಕಟ್ತಿದ್ದೇನೆ ಈಗ ಲೆತೊಂಬರ್ತೀನಿ ಮಾರಿದಿ ಮೂಳು ನಮ್ಮನೆ ಉಂಪಿಡಿ ಬಂದು ನೋಡಿ ನನ್ನ ಕೈಕರಿ ಚೆಂದಾಗ್ಲಿಕ್ಕೆ ಹೆಚ್ಚಿನ ಬಾತು ಬಾರ ಮಾಮಣ್ಣ ಓ ದಾಣಿಗೆರೆ ಓ ಯಾನು ಬರ್ತದೆ ಇವ್ನ ಮರ್ಮಲ್ ಏನಲ್ಲ ತಂದು ಬರ್ತದೆ ದೇವರೇ ತಂದೆ ಮರ್ಮಲಲ್ಲೇ ತೊಂಬತ್ತಲ್ತೆ ಬಂಡಲೆ ಕೈಗಾರಿಕಿನ ಮೂಲ ಏನಾರ ಏನಾರ ಉಂಟು ಎನ್ನ ಕೈಗಾರ ಕೊಡ್ರ ಯಾನೇ ಉಪಕಾರ ಮಲ್ಪುವೆ ಎಂಜಿನ ಉಪಕಾರ ಆಲ್ಪು ಈರೆ ಗಾನಗು ಎರು ಕಟ್ಟುವರತ್ತೆ ಅಂದೆ ಐತ ಮತ್ತಡಿ ಅನುಕೂಲ ಉಡುವೆ ಅಂದ್ರೆ ಏನ್ ದಾದ ಕೊಡ್ತೆ ಪೋಡಾಡಿದೆ ಎರಡು ಒಂಜಿ ಪಡು ಕೊಡ್ಲಿ ಎಂತ ಆಕಾರಗ ಯಾನು ದೇರ್ವೆ ಈ ತೇರುವ ಈ ತೇರನ್ನು ಊರುಡ್ತೆ ತೇರುವ ಉಂಟು ಮೂಲು ಐದು ಎಂಚಿನ ಕಟ್ಟೆ ಎಂಚಿನ ಏರು ದಾನ ಕಟ್ಟೆ ಗೊತ್ತು ನನಗೆ ಏರಾಯ ಪಾತೆರ್ನಾಗ ಬೇಲೆ ಚಂದ ಬಾತೆರ್ಬೇಕು ಮಾಮಣ್ಣ ಅಂಚ ಬಾತೇನೆ